ಎಂಚರ್ಲ ಮಾತಿರ್ಲ. ಗುಡ್ ಆಫ್ಟರ್ನೂನ್ ಪಂಡ ಮಧ್ಯಾಹ್ನ. ಯಾನತ್ತೆ ಬ್ಯಾಗ್ ಪತ್ತೊಂದು ದೂರ ಬಿದ್ದಾಡೆ ಗೊತ್ತುಂಡು. ಎಂಕ್ ಬೀಚ್ ರೋಡ್ ಅಂತೆ ಬೇರೆ ಉಂಡು, ಬ್ಯಾಂಕ್ ಪೂರ ಬೇರೆ ಉಂಡು. ಅಂಚತೆ ಬೀಚ್ ರೋಡ್ ಪೂರ ಪಿದಾಡ್ ನಾನು. ಅಂಚ ಗಂಟೆ ರಡ್ಡರೆ ಕರೆಂಟ್, 2:45 ಅಂಡ. ಇಂಚಿನ 2:30 ಗಂಟೆ ಮುಟ್ಟಾಕ್ಲ ಒನಸ್ತ ಟೈಮ್ ಉಪ್ಪುನು. ಪೊಕ್ಕಡೆ ಪೋದು ವೈಟ್ ಮನ್ಪೊಡಾಪುನು. ಐಕೋಸ್ಕರ ಎಂದ್ ಒಂಚೂರ್ಲೆ 2:30 ನಗನೆ ಪೋಂಡು ಸರಿ ಆಪುಂಡು. 3 ಗಂಟೆ ಪೂರ ಜನ ಪೂರ ಇತ್ತಿನಕ್ಲೆಲ್ಲ ಮುಗಿಯುಂಡು. ಅಂಚ ಇತ್ತೆ ಪಿದಾಡಿ ಒಂಚೂರು ಬೇಲೆ ಉಂಡು. ಬೇಲೆ ಆಯಿ ಬೊಕ್ಕ ತೂಕ. ನಿಕ್ಲೆಗ್ ತಚ್ಪಾರ ಅಂಡ ತಚ್ಪವ ಕ್ಲಿಪ್ಪಿಂಗ್ ಪೂರ, ಇಜ್ಜಿಂದ ಇಜ್ಜಿ. ಅಂಚ ಸೊ ಬರ್ಸ ಬರುಂತುಂಡು ಬಾರಿ ಜೋರೆ ಕಡು. ಮುರಣಂಜಿ ಕೊಡೆ ಕೊನದಿತ್ತೆ, ಕೊಡೆ ಬುರ್ದು ಬತ್ತೆ. ಯಾನಿಕ್ಲೆ ಕೊಡೆ ದತ್ತನ ಕ್ಲಿಪ್ಪಿಂಗ್ ಪಾಡ್ಜೆತ. ಕೊಡೆ ಮುರಣಂಜಿ ಪರ್ಚೇಸ್ ಮಲ್ತೆ, ತಚ್ಪವೆ ಕನಪೆ. ಇಂದೆ ಕೊಡೆ 300 ಕೊರಿಯನ್, 300 ಸಮಥಿಂಗ್ ಕೊರಿಯ ಕೊಡೆಕ್. ಶೋಕುಂಡು ಕೊಡೆ, ಸೋಕುಂಡು. ಅದು ಕಡೆ ಸುಖಿಜ ಯಾಕುಂಡು ನಿಕ್ಲೊಂಡಿಗೆ ಶೇರ್ ಮನ್ಪುಗಂದ. ಓವಿತ್ತನ್ನಲ ರಿಯಲ್ ಅದು ಶೇರ್ ಮನ್ಪುನು. ರೀಲ್ ಅದು ಮನ್ಪೆರೆ ಬಲ್ಲಿ. ದಾಯೆ ಪಂಡ ಎಂಕ ಇಷ್ಟೇಜ್ ರೀಲ್ ಅದು. ಪೊಕ್ಕಡೆ ಒಯ್ನ ತಚ್ಪೋನು ಅಪುರ ಎಂಕ್ ದಾಲ ಇಷ್ಟೇಜ್. ಎಂಕ್ ಇಂಚಿನ ರಿಯಲ್ ಅಂಚನೆ ತಚ್ಪೋಡು. ಐಕೋಸ್ಕರ ಶೋಕುಂಡತೆ ಕೊಡೆಯನ್ನ. ಅಂಚ ಬರ್ಸ ಜೋರು ಬತ್ತಿನಿ ಬೀಚ್ ರೋಡ್. ದಾದ ಅನ್ಪ್ಲ ಕಲೆಜ್ಜಿ. ಕೊಡೆ ಮುರಾಣಿ ಕೊಡೆ ಇತ್ತಿನ ಕೊಡೆ ಬುರ್ದು ಪೋಯಿ ಬತ್ತಿ ನೆನಪೆ ಆಪುಜಿ ಪೋಯಿ. ಐಕೊಂದು ಈ ಸಲ ಎಲ್ಯ ಕೊಡೆ ದೊತ್ತೊಂದಿ. ಐಕಿತ್ತ ಎಲ್ಯ ಕೊಡೆ ಬ್ಯಾಗದಲ್ಲೇ ದೀಪುನಿ ಐಕ್. ಅಂಚ ತುಕ ಎನ್ನ ಕಂಡೆಂತ ಪಂಡೇರಿ ಏಪ ಬುಡಿಯರ ಕೇಂದಿರಿ, ಈ ಕೊಡೆ ನೇಪ ಬುಡಿಯರ ನನ್ನ ಅಂದು. ಐಕ್ ಬುಡ್ಪುಜಿ ಬಂತೆ, 2 ವರ್ಷ ಬರೋಡೆ ಎಂಕ್ ಇಂದು. ಅಂಚ ಸೊ ತುಕ ನನ್ನ ತುಕ ಕ್ಲಿಪ್ಪಿಂಗ್ ತಚ್ಪೇರಾಣ. ಬೀಚ್ ರೋಡ್ ತಚ್ಪವೆ ಹೆಚ್ಚಿನ ಇಲ್ಲಾಗ ಬತ್ತಬೇಕು ತಚ್ಪೇನು. ಓಕೆ, ಕತ್ತಲೆ ಆತನು. ಯಾನ್ ಪಿದಾಡ್ನಗನೆ ಫುಲ್ ಬರ್ಸ ಬೈತನು, ಕತ್ತಲೆ ಆತನು. ಎಂಕ್ಲ ಬಿಲ್ಲಿಗ್ ದಾದನ ತುಚ್ಚಿ ಯಾರು ಪುಚ್ಚಿ ತುಚ್ಚಿನಿಗೆ ಅದು. ಬಿಲ್ಲಿ ಬಿಲ್ಲಿ. ಹಾಂ, ಅವು ಜಪ್ಪೆರ್ಲ ತಿನ್ನಿಯರ್ಲ ಮಾತ್ರ ಕೊಯ್ಕ್ಲ ಅಂದು ಬೊಕ್ಕ ಪಿಂದು ಪೇಟೆ ತಿನ್ನಿಯರ್. ಬಿಲ್ಲಿ ಬೋ ಓಣದುಲೆಗೆ ಪಾಪ. ಇಂಕೇನು ಬೊಬ್ಬೆ ಪಾಡ್ನವು ಬೊಕ್ಕಲದು. ಫುಲ್ ಗಾಲಿ ಬರೋದು, ಬರ್ಸ ಬರೋದು. ಎಂತ ಇಂಚಿ ನನ್ನ ಪಾಪ ಇದಾರ್ದ ಆತನು. ಗಾಲಿ ಬರೋದು. ಸೊ ಎಂತ ಪಿದಾಡಿಯೇ. ಸೊ ಎಂತ ಪಿದಾಡಿಯೇ ಬರ್ಪೆ ಹೋದು ಬೇಗ ಬರ್ಪೆ ಉಂತುನ್ನ ಒಂದು ಬರ್ಸ ಉಂತುನ್ನ 4 ಗಂಟೆ ಬಂದ ಬ್ಯಾಂಕ್. ಸೊ ಉಂಡು ಯಾನ್ ಯಾನ್ ಬಸ್ಸಿನಾಗಲ್ಲ, ಬರ್ಸ ಜೋರು ಬರ್ತದೆ. ಒಳ್ಳೆ ಬಸ್ ಮಿಸ್ ಆಗತ್ತ. ಒಂಜಿ ಸೆಕೆಂಡ್ ಮಿಸ್ ಆಯ್ತು ಬಸ್ಸನ್ನು. ಒಲ್ಲನೆ ಬರ್ತದೆ. ತೂಲೆ ಗೈಸ್, ಗಾಲಿ ಬರ್ಸನೆ ಬರ್ತೀನಿ ಮಲ್ಲ. ಚಂಡಿ ತಿಂಡಿ ಅದು ಭಯಂಕ. ಎಂತ ರಿಕ್ಷಾ ತಗೊಂಡಿಲ್ಲ. ಬಸ್ ರಿಕ್ಷಾ ಬಸ್ ಮಿಸ್ ಆನಂದ ರಿಕ್ಷಾ ತಗೊಂಡಿಲ್ಲ. ಅಂಚ ಬೀಚ್ ಬತ್ತೆ ಹೊಂಡ ಬ್ಯಾಂಕ್ ತಡೆ ಅಡ್ಡ ಸಾಧ್ಯತೆ ಬರೋದಿಲ್ಲ. ಗಾಡಿ ಬರೋದು ಬಸ್ ಇತ್ತೆ ಬಿಟ್ಟು ಅಂತೆ ಇಂಥ ಬಸ್ ಬಿಟ್ಟು. ಇಲ್ಲಿ ಫಾಸ್ಟ್ ಫುಡ್ ಇತ್ತು ಅಂತ ಅವಕ್ಕೆ ಬತ್ತ ಪಂಡ ಫಾಸ್ಟ್ ಫುಡ್ ಪೂರ ತಿಂದ್ರೆ ಬಲ್ಲಿ. ದಾಯೆ ಪಂಡ ಬೊಕ ದಾದ ಜೋಕ್ಲೆಗ್ ಒಂಜಿ ಇಷ್ಟ ಆಪುಂಡು. ಅಂಚ ಅಲ್ಪ ಉಂದು ಫ್ರೈಡ್ ರೈಸ್ ಪೂರ ಉಪ್ಪುಂಡು. ಅಂಚ ಈ ಸ್ಟೂಡೆಂಟ್ ಪೂರ ಜಾಸ್ತಿ ಅಡೆಗೆ ಬರ್ಪುನು. ಅಂಚ ಅಡೆಗೆ ಬತ್ತ್ ಒಂಚೂರು ಅಪ್ಪ ಫ್ರೈಡ್ ರೈಸ್ ಉನ್ಪೆ ಬಾಲೆಗ್ ಒಂಚೂರು ಒಂಚೂರು ಯಾನ್ ತಿಂತಿಜ್ಜಿ ಅವ್ಲು. ಅಂಚ ಅಡೆಗ್ ಬತ್ತ್ ಫ್ರೈಡ್ ರೈಸ್ ಎಡ್ಡೆ ಇತ್ತುಂಡು, ಬಾರಿ ತಿಂತೆ ಯಾನ್. ಟೇಸ್ಟ್ ನಿಕ್ಲೆಗ್ ಶೇರ್ಲ ಮನ್ಪೆರೆ ನೆನಪಿಜ್ಜಿ ಎಂಕ್. ಅಂಚ ಎಡ್ಡೆ ಬಿಸ್ನೆಸ್ ಉಂಡು ಅಕ್ಲೆಗ್, ಎಡ್ಡೆ ಫುಲ್ ರಶ್ ಇತ್ತುಂಡು. ಅಂಚ ಆ ಫ್ರೈಡ್ ರೈಸ್ ಉನ್ಪೆ, 50 ರುಪೀಸ್. ಎಡ್ಡೆ ಇತ್ತುಂಡು ಫುಡ್, ಎಡ್ಡೆ ಉಂಡು, ತೊಂದರೆ ಇಜ್ಜಿ. ಪೋದು ಬತ್ತೆ ಇತ್ತು ಕೊಡ್ತಾನೆ. ಪೋದು ಬಂದಾಗ 4 ಗಂಟೆ ಕರೆಂಡು ಪೋನಾಗ ಕಡ್ರಡರೆ ಗಂಟೆ ಪೋತೆ. ಇತ್ತೆ ಬತ್ತಿನ ಮಾತ್ರ, ಇತ್ತೆ ಬತ್ತದ ಕುಟ್ಟುನಿ, ಇತ್ತೆ ಬತ್ತದ ಮುಟ್ಟಿನಿ ಮಾತ್ರ. ದಾಲ ದಾಲ ಕಂತಜ್ಜಿ. ಬ್ಯಾಂಕ್ ಒಂಚೂರು ಬೇಲೆ ಇತ್ತು, ಪೂರ ಬೇಲೆ ಪೂರ ಅದು ಜ್ಯೂಸ್ ಪೂರ ಪಡ್ದು ಬತ್ತೀನಿ. ಮಗ ದಾಲ ಪೋಯ್ಜಿ. ಮಗಕ್ಕೆ ಮಾತ್ರ ಸ್ನ್ಯಾಕ್ಸ್ ದೊತ್ತನಿ ಚೂರು ಬಯ್ಯಾಗಂದು. ಆಯ್ಕೆ ಪಂಡ ಏಪ ದಾದಂಡಲ ಪೋಂಡ ಕನಪೆ ಅಂಚ ಆಯ್ಕೆ ಒಂಚೂರು ಸ್ನ್ಯಾಕ್ಸ್ ತಗೊನಿ. ಬೊಕ್ಕ ಬೇತೆ ದಾಲ ಕಂತುಜಿ. ಬೊಕ್ಕ ಜ್ಯೂಸ್ ಪರಿ ಸೀದ ಬತ್ತೆ. ಬರ್ಸ, ಇಂಚಿನ ಬರ್ಸ ಬೋ, ಗಾಲಿ ಬರ್ಸ. ಎಂಕ್ ಪೋದು ಪೋದು ತಿಕ್ದು ಬಿರ್ಲಕ ಆತುಂಡು. ಅಂಚತೆ ಬೋದು ಬತ್ತೆ. ಬನ್ನಗಲ ಬರ್ಸನೆ, ಮೆಲ್ಕಾಡು ಬೀಚ್ ರೋಡ್ಲ ಬರ್ಸನೆ ಇತ್ತಿನ. ಬೋ ಚಳಿ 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 ಅಂತ. ಅಂಚತೆ ತೂಕ ನನ್ನ ಬೊಕ್ಕ ತಿಕ್ವೆ, ಬೊಕ್ಕ ಕಂಟಿನ್ಯೂ ಮನ್ಪೆ. ಓಕೆ ಗೈಸ್, ತುಲೆಂಗ್ಲ ಪುಚ್ಚೆ ಕುಲ್ಲುದುಂತುಲೆಗೆ ದಾಯ ಗೊತ್ತುನೆ ಕುಲ್ದಿನಿ. ಯಾಕೆ ಕಡೊಂಜಿ ಮಲ್ಲ ಪುಚ್ಚೆ ತುಚ್ಚಿದುಂಡು. ಅಂಚ ಬೇನೆ ಪಾಪ ಬೈದು ಅವ್ಲು ಪೊಜ್ಜಿತ್ತಿತ್ತು ಪಂಡ ಫುಲ್ಲು ಬೇನೆ ಮುಟ್ನ ಪೂರ ಬೇನೆ ಆಪುಂಡು. ಪಂಡ ತುಚ್ಚಿದನ ದುಪ್ಪೊಡು ದಾಲ ಅಂಚ ಗಾಯದಲ್ಲ ತೋಜು ಅಲ್ಲ. ಅಂಚ ಅಂಡಲ ಬೇನೆ ಉಂಡು ಪಾಪ. ಇತ್ತೆ ಎಂಕ್ ತುಲೆ ತುಚ್ಚಿ ತುಚ್ಚುಂತುಲೆಗೆ ತುಚ್ಚುಂತುಲೆಗೆ ಎಂಕ್ ತುಚ್ಚಿನ ಐಕು ಸಾರುಂಡು. ಇಂಚ ಮಾತ್ರ ಪೆಟ್ಟು ಅನ್ಸಾರೆ, ಎಂಕುಲ ಮಾತ್ರ ಪೆಟ್ಟು ಅನ್ಪುನವು. ಕಣ್ಣು ತುಲೆ, ಎಂಕುಲ ಮಾತ್ರ ಪೆಟ್ಟು ಅನ್ಪುನಿ. ಬೇತೆ ಪುಚ್ಚೆರಡ ಪೆಟ್ಟು ಅನ್ಪೆರ ಆಪ್ಜೇಕ್ ಅಂಚ. ಸೊ ನಾನು ತುಕ ರಾತ್ರಿಗೆ ದಾಂಡಲ ಒಂಜಿ ಕಚಿಪ ಹೊಡಿತ್ತೆ, ಕಚಿಪ ಅನ್ಪಗ ಒಂಜ ಕೆತ್ತಿ ಉಂಡು. ಕೆತ್ತಿನ ಎಗ್ ಮಸಾಲ ಮಂತುಂಡಲ ಅಂಡ ಸೋಪ್ ಮಂತುಂಡು. ಬಾ ತುಚ್ಚುನಿ ದಾ ನಿಕ್ ಎಕಡು ಪುಚ್ಚಿ ತುಚ್ಚಿನಾಗ ತುಚ್ಚಾರ ಇತ್ತೆ. ಎಂಕ್ ತುಚ್ಚೊಂದುಲ್ಲ, ಎಂಕ್ ತುಚ್ಚೊಂದುಲ್ಲ. ಕುಲ್ದುಂತುಲ್ಲ ಇಲ್ಲ ಬೀಚಿನ ಬೋ ಎಂಕ್ ತುಚ್ಚಿನಡು ಸಾರುಂಡು. ಅಂಚ ತೋಡು ಕೆತ್ತಿ ಮಿನಿ ಎಗ್ ಮಸಾಲ ಮಿನಿ ಮನ್ಪುಗಂದುಲ್ಲ. ಕೆತ್ತಿ ಎಗ್ ಮಸಾಲ ಬೊಕ್ಕ ಉಂದುಂಡು. ಬಿರಿಯಾನಿ ಅರಿ ಉಂಡು. ಬಿರಿಯಾನಿ ರೈಸ್ ಮನ್ಪುಗಂದು ಒಂಚೂರು ನುಪ್ಪು ಮನ್ಪುಗಂದು. ಅಂಚ ತೂಕ ದಾದಾಪುಂಡು ತೂಕ. ಇಂಚಿನಾಂಡಲ ಮಲ್ಪೊಡು ಕತ್ತಲೆಗ್. ಎಕಡೆ ಬೂತಾಯಿ ಇತ್ತು, ಬೂತಾಯಿ ಉಂಡು, ಫ್ರೈ ಉಂಡು ಕಾಯ್ತಾರೆ. ಅಂಚ ಅಜೋರು ಉಂಡು ತುಲೆ. ಇತ್ತೆ ಇಡೀ ಓಡೆನ ಪೋದಿತ್ತು ನಿಜ್ಜಾಂಡು. ಯಾನ್ ಜೆತ್ತಿತ್ತು ನಾಂದು ಓಲ ಉಮಿಲ್ ತುಚ್ಚುನು ಬಾರಿ ಉಮಿಲ್ ಉಂಡು. ಪಕ್ಕ ತಿಕ್ಕುವ. ಹಾಯ್ hi, good morning. ಎನ್ನ ಸ್ಟುಡಿಯೋದು ಉಲಾ ಕಂಟಿನ್ಯೂ ಕಂಟಿನ್ಯೂ ಮಂತೊಂದುಲ್ಲೆ. ಕೋಡದೆರ್ದು ನೀ ಕಂಟಿನ್ಯೂ ಮಂತೊಂದುಲ್ಲೆ. ಪಂಡ ಚಾಪುರ ಬೊಲ್ಪುದ. ಇತ್ತೆ ಆನ್ ಚಾಪುರ ಕೊರಿಯ ರೆಡಿ ಮಂತೊಂದುಲ್ಲೆ. ಇತ್ತೆ ಕಜ್ಜಿಪು ಕೊನದುದೇರು ರೆಡಿ ಆದಾನೆ. ಲಕ್ ಲಕ್ ಐತೆ. ಫ್ರಿಜ್ ದಾದ ಉಂಡು ದೈಕ್ ಗೊತ್ತಾದನೆ ಕಡೆ ಮೀನು ಕಂತೀತೇರಂದು ಗೊತ್ತಾದನೆ. ಐಕ್ ದೇಪಾಳಂಚು ಕಾಪುನಿ ಫ್ರಿಜ್ ದೈತಲ್ಲಿ. ಏ ತುಲೆ ಕುಲ್ದುಂತುಲೆ ಫ್ರಿಜ್ ದ ಕೈತಾರೆ ಕುಲ್ದುಂಡು. ದಾದಾ ದಾದ ಬೋಡ್ನಿಕ್ ಅಂಚಿತೆ ಫ್ರಿಜ್ ದ ಕೈತಾರೆ ಕಂಚ ಕೊಲೊಂದುಂಡತಿ. ಅಂಚಿತೆ ಅನು ಅವೇ ನಾನು ಚಾಪುರ ಅಕ್ಲೆ ಕೊರಿಯರ್ ಉಂಡು. ಚಾಪುರ ಕೊರ್ದಾಯಿ ಬೊಕ್ಕ ಬೊಕ್ಕ ಕಚ್ ಮನ್ಪುನಿ. ಬೇಕಾಜಿ ಒಂಚೂರು ಬೇಲೆ ಉಂಡು ಬೇತೆ. ಅಂಚೆ ಕಚ್ ಮಲ್ತದ ಬೇಗ ಬೇಗ ಚೂರು ಉಂದು ಮನ್ಪುಗಂದು, ನಮ್ಮನ್ನ ಬೇಲೆ ಮನ್ಪುಗಂದು. ತುಲೆ ಎಂತ ಪಾತೆರ ಒಂದುಲ್ಲತವೆ ನಾನು ತೂಕುಂಡು ಬಗ ಎರಡ ಪಾತೆರ ಉಂಡು ಅಂಚ. ಸೊ ಗೈಸ್, ಸಪೋರ್ಟ್ ಮನ್ಪುಲೆ. ವ್ಲಾಗ್ ಇಷ್ಟ ಲೈಕ್ ಮನ್ಪುಲೆ. ಸೊ ಇನ್ನು ಬರ್ಸ ಬೊಲ್ಪುಗೆ ಬರ್ಸ ಬರೋಂಡೆ. ಕಡೊಂಜಿ ಗಾಲಿ ಬರ್ಸ ಬತ್ತುಂಡು ಜೋರು. ಯಾನ್ ಇನ್ಯಾದಲ ಬರ್ಸ ಇಜ್ಜ ಲೆಕ್ಕ ಪಾಡಿಯೆ ಎಲ್ಲ ಬರ್ಸ. ಚಾ ದಿತ್ತೆ ಅಕ್ಲೆಗ್. ಚಾ ಕೊದ್ದಿ ಒಂದು ಬತ್ತುಂಡು ಕೊದ್ದಿನ ಇದಕ್ಲೆ. ಚಾ ಕೊರ್ಕ ಗಂಟೆ ಪತ್ತೊಂಜಿ ತುಕ ನಿಕ್ಲ ನನ್ನ ಬೊಕ್ಕ ತೇಡದ ಕಚ್ಮಮ್ಮ ತಿಕ್ಕು. ಕೊಂಜಿ ಮರತು ಪೋಂಡಿಕ್ಲ ಪನ್ನೆರ್. ಯಾನ್ ಚಾಗ್ ಪದೆಂಜಿಲ ಬಜಿಲ್ಲ ಮಲ್ತುದು, ಪದೆಂಜಿಲ ಬಜಿಲ್ಲ ಮಲ್ತೆ, ಬಜಿಲ್ಲ ಮಲ್ತದೆ, ಪದೆಂಜಿಲ ಬಜಿಲ್ಲ. ಅಂಚ ಚಾಪುರ ನನ್ನ ಕೊರಡತ್ರ ಅಕ್ಲೆಗ್. ತೇಡದ ಕಜಿಪು ಮಂದೆ ಕೊದ್ದಿ ಒಂದುಂಡು. ತೇಡದ ಕಜಿಪು, ತೇಡದ ಕಜಿಪು ಕೊದ್ದಿ ಒಂದುಂಡು. ಬಾರಿ ಸೋಕದ ತೇಡದ ಕಜಿಪು. ಎನಿಕ್ಲೆಗ್ ಐತ ಪಾಡ್ಜಿನಿ ದಾಲ ಪಾಡ್ರೆ ಆಯ್ಚಿ, ಟೈಮ್ ಇಜ್ಜಿ. ತೇಡದ ಕಜಿಪು, ತೇಡದ ಕಜಿಪು ತೂಲೆ ಎಂಚ ಆತುಂಡು ತೂಲೆ. ತೇಡದ ಕಜಿಪು ಪುಳಿ ಮುಂಚಿ ಪಾಡ್ದು ಮಲ್ತೀನಿ. ತಾರಾಯಿ ಪೂರ ಪಾಡ್ದಿಜ್ಜಿ ನಿಕ್ಕ್ ಜಸ್ಟ್ ಪುಳಿ ಮುಂಚಿ ಮಾತ್ರ ಪಾಡ್ದ್ ಮಲ್ಪೊಡು. ಅವುಲು ಕೊಡಕ್ಕೆನೆ ಪಾಡ್ದ್ ಪುಳಿ ಮುಂಚಿ ಇಂಚ. ಸೊ ಕಜಿಪು ಪೂರ ಆಂಡ್. ಯಾನ್ ನಿಕ್ಲೆನೊಟ್ಟಿಗೆ ಕಜಿಪುದ ನೆನ್ ಶೇರ್ ಮಲ್ತುಜಿ. ಅಂಚನೆ ನಿಕ್ಲೆಗ್ ಈ ಎನ್ನ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ ಏರ್ ಪೂರ ಈ ಪೊಸಾತಾದ್ ಏರ್ ಪೂರ ಈ ಎನ್ನ ಚಾನಲ್ ವಿಸಿಟ್ ಮಲ್ತೊಂದುಲ್ಲೆರ್, ನಿಕ್ಲ್ ಸಬ್ಸ್ಕ್ರೈಬ್ ಮಂತುದು ಚಾನಲ್ ವಿಸಿಟ್ ಮನ್ಪುಲೆ. ಅಂಚನೆ ಸಪೋರ್ಟ್ ಮನ್ಪುಲೆ guys. Okay, take care, bye. Next ಎಲ್ಲದ ವ್ಲಾಗ್ ಯಾನ್ ತಿಕ್ಕುವೆ.